ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಭೀಮಾ ಜ್ಯುವೆಲರ್ಸ್ ನಂಬರ್ 110B ಮಾರುತಿ ವೀತಿಕಾ ಚಿತ್ರರಂಜನ್ ಸರ್ಕಲ್ ಉಡುಪಿ. ಷರತ್ತುಗಳು ಮತ್ತು ನಿಬಂಧನೆಗಳು ಅನ್ವಯ. ಪ್ರಾಯೋಜಕರು ಐಡಿಯಲ್ ಐಸ್ ಕ್ರೀಮ್, ಮಿಲ್ಕಿ ವೇ ಟು ಯೋರ್ ಹಾರ್ಟ್. ಸಹ ಪ್ರಾಯೋಜಕರು ಡಬಲ್ ಆನೆ ಬ್ರ್ಯಾಂಡ್ ರೈಸ್ ಅನ್ನು ನಿಮ್ಮ ಹತ್ತಿರದ ಅಂಗಡಿಗಳಲ್ಲಿ ಇಂದೇ ಕೇಳಿ ಪಡೆಯಿರಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಟಿಟಿ ಸ್ಪೆಷಲ್ ಚಹಾ, ಉತ್ತರ ಕರ್ನಾಟಕದ ಖಡಕ್ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. ಯೂನಿಯನ್ ಬ್ಯಾಂಕ್ ಆಫ್ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಬಂದಳು ಬಾಗಿಲ ತೆರೆಯಿರೋ. ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಬಂದಳು ಬಾಗಿಲ ತೆರೆಯಿರೋ. ಬಂದಳು ಬಾಗಿಲ ತೆರೆಯಿರೋ. ಕಿನ್ನಿಗೋಳಿ ಗುತ್ತಕಾಡು ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ ಸೆಪ್ಟೆಂಬರ್ 26ರಿಂದ ಅಕ್ಟೋಬರ್ 4ರವರೆಗೆ ಶರನ್ನವರಾತ್ರಿ ಊರ ಪರಬೂರ ಭಕ್ತರ ಸಮ್ಮುಖದಲ್ಲಿ ಅದ್ಧೂರಿಯಾಗಿ ನೆರವೇರಿತು. ಶ್ರೀ ಶ್ರೀ ಪ್ರೇಮಾನಂದ ಸ್ವಾಮೀಜಿಯವರಿಂದ ಸ್ಥಾಪಿಸಲ್ಪಟ್ಟ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದ ದೇವಿ ಬೇಡಿ ಬಂದ ಭಕ್ತರ ಕಾಮಧೇನುವಾಗಿದ್ದಾಳೆ. ದಿನಂಪ್ರತಿ ಬೆಳಗ್ಗೆ ಹೊತ್ತು ಶ್ರೀ ಕ್ಷೇತ್ರದಲ್ಲಿ ತೀರ್ಥ ಸ್ನಾನ ಜರುಗುತ್ತಿದ್ದು ನವರಾತ್ರಿಯ ವಿಶೇಷತೆಗಳಲ್ಲೊಂದು. ಅಕ್ಟೋಬರ್ 3ರ ಸೋಮವಾರ ಶ್ರೀ ಕ್ಷೇತ್ರದಲ್ಲಿ ಚಂಡಿಕಾ ಯಾಗ ನೆರವೇರಿತು. ವಿವಿಧ ಭಜನಾ ಮಂಡಳಿಯಿಂದ ಭಜನಾ ಸೇವೆ ನಿರಂತರವಾಗಿ ಶ್ರೀ ಕ್ಷೇತ್ರದಲ್ಲಿ ನಡೆಯುತ್ತಿದ್ದು, ಶರನ್ನವರಾತ್ರಿಯ ಪರ್ವಕಾಲದಲ್ಲಿ ಶ್ರೀ ಮೂಕಾಂಬಿಕಾ ದೇವಿಗೆ ವಿವಿಧ ಅಲಂಕಾರಗಳೊಂದಿಗೆ ಪೂಜೆಗಳು ಸಲ್ಲಿಕೆಯಾದವು. ಬಲ್ಲವರಾರು ಭಾಗ್ಯದ ಲಕ್ಷ್ಮಿ ಅವಳು. ಮೋದವಿಯುತ ಮಕ್ಕಳ ಮನೆಗೆ ತಾಯಿ ಬಂದೋಳು. ಮೋದವಿಯುತ ಮಕ್ಕಳ ಮನೆಗೆ ತಾಯಿ ಬಂದೋಳು. ತಾಯಿ ಬಂದೋಳು. ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಬಂದಳು ಬಾಗಿಲ ತೆರೆಯಿರೋ. ಶ್ರೀ ಕ್ಷೇತ್ರದಲ್ಲಿ 41ನೇ ವರ್ಷದ ನವರಾತ್ರಿ ಉತ್ಸವ ಶ್ರದ್ಧಾ ಭಕ್ತಿಯಿಂದ ನಡೆದುಕೊಂಡು ಬರುತ್ತಿರುವುದನ್ನು ನಾವು ಕಾಣಬಹುದಾಗಿದೆ.
ಶ್ರೀ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ವಿವೇಕಾನಂದ ಈ ರೀತಿ ಹೇಳುತ್ತಾರೆ. ಅಪ್ಪೆ ಮೂಕಾಂಬಿಕೆನ ಈ ಸಾನ್ನಿಧ್ಯಡು 41ನೇ ವರ್ಷದ ಈ ನವರಾತ್ರಿ ಉತ್ಸವದ ವೈಭವಡು ನಮ್ಮ ಉಲ್ಲ. ಸ್ವಾಮಿ ಪ್ರೇಮಾನಂದರು ಈ ಕ್ಷೇತ್ರವನ್ನು ಸ್ಥಾಪನೆ ಮಲ್ತದ್ದು ಜನಸಾಮಾನ್ಯರಿಗೆಲ್ಲ ಆ ದೇವನಾಮ ಸ್ಮರಣೆ ಮಲ್ಪುನಂಚಿನ ಒಂಜಿ ಅವಕಾಶನು ಕಲ್ಪಿಸದು ಮುಲ್ಪ ಯಾವ ಒಂಜಿ ರೀತಿದ ಜಾತಿ ಮತ ಭೇದ ದಾಂತೆ ನಮ್ಮ ಮಾತೆರ್ಲ ಪರಮಾತ್ಮನ ಜೋಕುಲು ಇನ್ ಪಂಪಿನ ತತ್ವ ಆದರ್ಶನು ಕೊರ್ನಂಚಿನ ಮಹಾನ್ ವ್ಯಕ್ತಿ ಸ್ವಾಮಿ ಪ್ರೇಮಾನಂದರು. ಆರು ಹಿಯಬಡ್ದು ಪರ ಸೇರ್ದೇರಿಂದ ಅಂಡಲ ಆರ್ನ ಮಹತ್ವ ಖಂಡಿತವಾದ ಮುಲ್ಪನೆ ಉಂಡು. ಆರ್ನ ಪೂರ್ಣ ಆಶೀರ್ವಾದದ ಮಿತ್ತು ಒಂದು ಪೂರ ಮುಲ್ಪ ನಡತೊಂದುಂಡು. ಈತ ವಿಜೃಂಭಣೆಡು ಆವಡು ಪನ್ನಂದಾಂಡ ಭಕ್ತರ್ನ ಪ್ರೋತ್ಸಾಹ ಅಂಚನೆ ಸೇವಾ ಸಮಿತಿದ ಸಹಕಾರ ಜನಕಲ್ನ ಪ್ರೋತ್ಸಾಹ ಅವು ಪೂರ ತಿಕಿನೆಡ್ದವರ ನಮ್ಮ ಈ ನವರಾತ್ರಿ ಉತ್ಸವ ಅವು ಎಡ್ಡೆಡು ಪೊರ್ಲುಡು ನಡತೊಂದುಂಡು. ಈ ನವರಾತ್ರಿ ಉತ್ಸವದ ಒಂದು ವಿಶೇಷತೆ ಎಂದು ಪನ್ನಗ ನಮ್ಮ ಮುಲ್ಪ ದಿನನಿತ್ಯ ಒಂಜಿ 10-15 ಜನಕ್ಕಲ್ನ ಆ ಪೂಜೆಯನ್ನು ನಮ್ಮ ಒಟ್ಟು ಮಲ್ತೊಂದು ಒಂಜಿ ಪೂಜೆಗೆ 2,000 ರೂಪಾಯಿ ಲೆಕ್ಕ ನಮಗೆ ತೊಂದು ಅವು ಅನ್ನ ಸಂತರ್ಪಣೆ ಸಹಿತ ಆ ಪೊರ್ಲುದ ಅಲಂಕಾರ ಸಹಿತ ಆ ಮಹಾಮಂಗಳಾರತಿ ಅರ್ಪಣೆ ಮಲ್ಪು ನಡೆ ಮುಟ್ಟ ಆ ಸೇವೆ ಅಪ್ಪೆಗೆ ನಮ್ಮ ದಿನನಿತ್ಯ ಅರ್ಪಣೆ ಮಲ್ತೊಂದಿಲ್ಲ. ಈ ಪ್ರಕಾರ ಈ 9 ದಿನ ಅಲ್ಲ ಈ ನವರಾತ್ರಿ ಉತ್ಸವ ಬೇತೆ ಬೇತೆ ಭಕ್ತರನ್ನ ಮನಸ್ಸದ ಇಷ್ಟಾರ್ಥಲ ಈಡೇರಿಸಿದಂಡು ನನಗ್ಲ ಅವು ಈಡೇರುಡೂನ್ ಪಂಪಿನ ಆಸೆ ಆಕಾಂಕ್ಷೆ ನಮ್ಮದುಂಡು. ಅವೇ ಪ್ರಕಾರ ಅಪ್ಪನ ಪೂರ್ಣ ಅನುಗ್ರಹ ಸರ್ವೇ ಜನ ಸುಖಿನೋ ಭವಂತು ಅಂದು ಪಂಡ್ಲೆಕ್ಕ ದೇವರು ಮಾತ್ರನ್ಲ ಎಡ್ಡೆ ಮಲ್ಪೋಡು ಅಂಚನೆ ಅಕಲ್ನಕಲ್ನ ಮನಸ್ಸದ ಇಷ್ಟಾರ್ಥನು ಈಡೇರಿಸ್ಕೊರಡು ಪಂಪಿನ ಆ ಉದ್ದೇಶನೇ ನಮ್ಮದುಂಡು. ಆತೆ ಅತ್ತ ಒಂದೇ ಈ ದುರ್ಗಾಷ್ಟಮಿದ ಇನ್ನಿತ ಈ ಪುಣ್ಯ ದಿನೊಟ್ಟು ಲೋಕ ಕಲ್ಯಾಣಾರ್ಥವಾದ ಮಲ್ತಿನಂಚಿನ ಈ ಚಂಡಿಕಾ ಯಾಗ. ಈ ಚಂಡಿಕಾ ಯಾಗವನ್ನು ಪ್ರತಿ ವರ್ಷಲ ನಮ್ಮ ವರ್ಷಗೂ 2 ಸರ್ತಿ ಈ ಚಂಡಿಕಾ ಯಾಗ ಮಲ್ತೊಂದಿಲ್ಲ. ಅವು ಒಂಜನೇ ನವರಾತ್ರಿ ಉತ್ಸವದ ಈ ಸಂದರ್ಭ, ಅವೇ ಪ್ರಕಾರ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವದ ಸಂದರ್ಭಡು. ಈ ಸಂದರ್ಭಡು ನಮ್ಮ ಈ ಈ ಚಂಡಿಕಾ ಯಾಗೊಂಡ್ಲ ಮಲ್ತೊಂದಿಲ್ಲ. ನೆಟ್ಟಲ ವಿಶೇಷತೆ ಎಂದು ಪನ್ನಗ ನಂಗೆ ಮುಲ್ಪಲ ಯಾವ ಒಂದು ರೀತಿದ ಜಾತಿ ಮತ ಭೇದತ್ತು ಅಂದೆ ನೇರವಾದ ಆ ಅವಿಸನ್ನು ನಂಗೆ ಆ ಹೋಮಕೊಂಡೋಗು ಪಾಡ್ನಂಚಿನ ಅವಕಾಶನೂ ನಂಗೆ ನಮ್ಮ ತಂತ್ರನ ಕಲ್ಲು ನಂಗೆ ಅವಕಾಶನೂ ಕೊಡ್ತೇರು. ಅಂಚ ಜನಸಾಮಾನ್ಯರ್ಲ ಆ ಅಕುಲ್ ಕಂದಿನಂಚಿನ ತಾರಾಯಿನ ಆ ಹೋಮಕೊಂಡೋಗು ಪಾಡ್ನಂಚಿನ ವಿಶೇಷವಾಯಿನಂಚಿನ ವಿಷಯ ಮುಲ್ಪ ನಡತೊಂದುಂಡು. ಬೊಕ್ಕ ಮುಲ್ಪ ಸ್ವಾಮಿ ಪ್ರೇಮಾನಂದರ್ನ ಇಚ್ಛಾನುಸಾರ ಆ ಜೀರ್ಣೋದ್ಧಾರದ ಕಾರ್ಯ ನಡತೊಂದುಂಡು. ಆರ್ನ ಸಂಕಲ್ಪ ಪ್ರಕಾರ ಮುಲ್ಪ ಗಣಪತಿ ವೀರಭದ್ರ ನವಗ್ರಹ ಅಂಚನೆ ಚಂಡಿಕಾ ಮಾತೆ ಈ ಶಕ್ತಿನ ಪ್ರತಿಷ್ಠಾಪನೆ ಮುಲ್ಪ ಮಲ್ಪೊಡು ಪಂಪಿನ ಆ ಸಂಕಲ್ಪ ಆರ್ನ ಆದಿತ್ತಂಡೆ. ಅವೇ ಪ್ರಕಾರ ಆ ಸಂಕಲ್ಪದ ಆರ್ನ ಸಂಕಲ್ಪ ಏನ ಉಂಡ ಆ ಸಂಕಲ್ಪನು ಅಪ್ಪನ ಪೂರ್ಣ ಅನುಗ್ರಹದ ಮಿತ್ತು ಅವು ಪೂರ್ತಿ ಆಂಡು ನನೈತೆ ನಂಗೆ ನನೊಂಜಿ 20% ಕೆಲಸ ಆತಂಡು ನನೊಂಜಿ 10% ಕೆಲಸ ಬಾಕಿ ಉರಿದು ಆ ಬ್ರಹ್ಮಕಲಶದ ಪೊರ್ಲುನು ದೂಪುನಂಚಿನ ಅವಕಾಶನು ನಂಗೆ ಅಪ್ಪೆ ಮೂಕಾಂಬಿಕೆ ಅನುಗ್ರಹಿಸೋಡು. ಅವೇ ಪ್ರಕಾರ ಆ ಭಕ್ತರ್ನೆಲ್ಲ ಪೂರ್ತಿ ಪೂರ್ಣ ಸಹಕಾರ ನಮ್ಮ ನಿರೀಕ್ಷೆ ಮಲ್ತೊಂದಿಲ್ಲ. ಕೊಲ್ಲಾಪುರದ ಮಹಾಲಕ್ಷ್ಮಿ ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ
ಕೊಲ್ಲಾಪುರದ ಮಹಾಲಕ್ಷ್ಮಿ ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಜಯ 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 ಲಕ್ಷ್ಮಿ ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ ಜಯ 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 ಲಕ್ಷ್ಮಿ ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ. श्रीचक्रस्थिते महालक्ष्मी जय लिंगान्तस्थिते महालक्ष्मी श्रीचक्रस्थिते महालक्ष्मी जय लिंगान्तस्थिते महालक्ष्मी करवीरदलिह महालक्ष्मी जय बकुतर भाग्य महालक्ष्मी करवीरदलिह महालक्ष्मी जय बकुतर भाग्य महालक्ष्मी कोल्लापुರದ महालक्ष्मी. ಮಂಗಳವೆನ್ನೀರೆ ಮೂಕಾಂಬಿಕೆಗೆ ಮಂಗಳವೆನ್ನೀರೆ ಮಂಗಳವೆನ್ನೀರೆ ಮೂಕಾಂಬಿಕೆಗೆ ಮಂಗಳವೆನ್ನೀರೆ ಮಂಗಳವೆನ್ನೀರೆ. ಅಲಂಕಾರ
ಪೂಜೆ, ಹೂವಿನ ಪೂಜೆ, ಶಾರದಾ ಪೂಜೆ, ಕುಂಕುಮಾರ್ಚನೆ ಶ್ರೀದೇವಿಗೆ ಸಲ್ಲಿಸುವ ವಿಶೇಷ ಪೂಜೆಗಳಾಗಿವೆ. ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರಾದ ಶ್ರೀ ಚಂದ್ರಶೇಖರ್ ಕ್ಷೇತ್ರದ ಕುರಿತಾಗಿ ಈ ರೀತಿ ಹೇಳುತ್ತಾರೆ. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ, ಶಾಂತಿನಗರ, ಕುತ್ತಕಾಡು, ಕಿನ್ನಿಕೋಳಿ ನೆತ್ತ 41ನೇ ವರ್ಷದ ಈ ಒಂಜಿ ನವರಾತ್ರಿ ಉತ್ಸವದ ಸಮಾರಂಭದ ಇನಿ ಎನ್ಮಣ ದಿನದ ಪೂಜೆ ಅವೇನು ವಿಜ್ಞಂಬನೆಡು ಸರ್ವ ಭಕ್ತರು ಬತ್ತದು ಸೇರೊಂದು ಅಪ್ಪೆಗೆ ಚಂಡಿಕೆ ಆಗೈತೆ ನಡತಂಡು ಆ ಚಂಡಿಕೆ ಆಗ ಲೋಕ ಕಲ್ಯಾಣತವಾದ ಮಲ್ಪನಂಚಿನ ಪ್ರತಿ ಒಂಜಿ ವರ್ಷಲ ಈ ಒಂಜಿ ಕ್ಷೇತ್ರಡು ಮಲ್ತೊಂದುಂಡು. ಅವತ್ತಂದೆ ಯಾನು ಈ ಒಂಜಿ ಸಮಿತಿದ ಮೂಕಾಂಬಿಕಾ ಸೇವಾ ಸಮಿತಿ ಪನ್ಪಿನ ನೆಲೆಟ್ಟು ಅಪ್ಪೆನ ಅನುಗ್ರಹಡು ಒಂಜಿ 23 ವರ್ಷ ಕರೆದು 24 ವರ್ಷ ಮುಟ್ಟಲ ನಿರಂತರವಾದ ಅಧ್ಯಕ್ಷ ಸ್ಥಾನನು ನಂಗೆ ಒದಗಾದ ಕೊಡ್ತೇರು ಮಲ್ಪ ನಿರಂತರವಾದ ಎಂಕುಲು ಸೇವೆ ಮಲ್ತೊಂದುಲ್ಲ. ಸಮಿತಿದ ಮೇರು ಉಪಾಧ್ಯಕ್ಷರು ಕೆ ರಾಮ ಪಂಡದು ಅಂಚನೆ ಎಂಕಲ ಮಲ್ಲ ಸಮಿತಿ, ಅಂಚನೆ ಮಹಿಳಾ ಮಂಡಲ, ಅಂಚನೆ ಯುವ ಬಳಗ ಇನ್ನು ಕೆಲವು ಸಮಿತಿಲು ಮುಲ್ಪ ಈ ಕಾರ್ಯ ನಿರ್ವಹಣೆ ಮಲ್ತೊಂದುಂಡು. ನಿರಂತರವಾದ 9 ದಿನಲ ಮುಲ್ಪ ಅನ್ನ ಸಂತರ್ಪಣೆ ನಡಪುಂಡು ವಿವಿಧ ರೀತಿದ ಭಕ್ತರು ಬತ್ತದು ಮುಲ್ಪ ಅಕಲಕಲ ಇಷ್ಟ ಪ್ರಕಾರವಾದ ಮನಸ್ಸಡು ಎಂಚಿನ ಮಾತು ಎನ್ನೊಂದೇರ ಅವೇನು ಪೂರ ನೆರವೇರಿಸಿ ಕೊಡ್ತೇರೆಂದು ಪನ್ಪುನ ಆತ್ಮವಿಶ್ವಾಸ ಎಂಕ್ಲೆಗೊಂಡು ಈ ಮಣ್ಣೆ ಈ ಜಾಗಡೆ ಈ ಮಣ್ಣು ಒಂಜಿ ಪವಿತ್ರವಾಯಿನಂಚಿನ ಮಣ್ಣು ಈ ಮೂಕಾಂಬಿಕಾ ದೇವಸ್ಥಾನ ಸ್ವಾಮೀಜಿ ಪ್ರೇಮಾನಂದ ಸ್ವಾಮೀಜಿಯರ ಸ್ಥಾಪನೆ ಮಲ್ತಿನ ಒಂದು ದೇವಸ್ಥಾನ ನಂಗೆ ಪ್ರಚಾರಗೂ ನಮ್ಮ ಆತ ಮಹತ್ವವನ್ನು ಕೊರೊಂದಿಜ್ಜ ಭಕ್ತಿರು ಇಡೆ ಅಕಲ್ನ ಭಕ್ತಿಗೆ ಬೋಡಾದು ಇಡೆ ಬತ್ತದು ಎಂಚಿನ ಮಾತು ಅಕಲ್ನ ಮನಸ್ಸು ಎನ್ನೊಂದೇರ ಅವೇನು ನೆರವೇರಿಸಿ ಕೊರ್ಪೇರು ಪಣಪಿನ ಒಂಜಿ ಎಂಕಲ್ನ ಸಮಿತಿದ ಆಶ್ರಯ ಆದುಂಡು ಅವೇ ರೀತಿ ಒಂದು ಬ್ರಹ್ಮ ಕಲಸ ಆವಡು ಒಂದು ಪನ್ಪುನ ಆಶೆ ಆಕಾಂಕ್ಷೆನ ಎಂಕಲು ಭಕ್ತಿರು ದಿವೊಂದುಲ್ಲ ಐಕ್ ಮಾತ ಸಾರ್ವಜನಿಕರು ಅಂಚನೆ ಭಕ್ತರು ಮಾತೆಲ ಊರ್ದಕ್ಕಲು ಪರ ಊರ್ದಕ್ಕಲು ಈ ಒಂಜಿ ಬ್ರಹ್ಮ ಕಲಸ ಆವಡು ಪನ್ಪುನ ಒಂಜಿ ಉದ್ದೇಶನು ಬರ್ಪಿ ವರ್ಷ ಅಂಡಲ್ಲ 23ನೇ ವರ್ಷಡು 23ನೇ ವರ್ಷಡು ಈ ಬ್ರಹ್ಮ ಕಲಸ ಆವಡು ಒಂದು ಪನ್ಪುನ ಆಶೆನು ಭಕ್ತರು ದಿವೊಂದೇರು ಎಂಕಲ್ನ ಸಮಿತಿಲ ಆಯ್ತ ಮಿತ್ತು ಆಶೆನೆ ದಿವೊಂದ ಅವೇನು ಪೊರ್ಲುಡು ಅಪ್ಪೆ ಮೂಕಾಂಬಿಕೆ ದೇವಿ ಅಂಚನೆ ಪರಿವಾರ ಶಕ್ತಿಲು ಅಪ್ಪೆ ಚಂಡಿಕೆಯಮ್ಮ ಒಂದೇ ನೆರವೇರಿಸಿಕೊರಡು ಪಂಡದು ಎಂಕಲ ಮಾತೆನಲ್ಲ ಪ್ರಾರ್ಥನೆ. ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ, ಜಯ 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 ಲಕ್ಷ್ಮಿ, ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ. ಮಾಧವನರಗಿಣಿ ಮಹಾಲಕ್ಷ್ಮಿ, ಜಯ ಶಂಕರ ಸ್ಥಾಪಿತೆ ಮಹಾಲಕ್ಷ್ಮಿ. ಮಾಧವನರಗಿಣಿ ಮಹಾಲಕ್ಷ್ಮಿ, ಜಯ ಶಂಕರ ಸ್ಥಾಪಿತೆ ಮಹಾಲಕ್ಷ್ಮಿ. ಮೂಕಮರ್ದಿನಿ ಮಹಾಲಕ್ಷ್ಮಿ, ಜಯ ಮಹಿಷಮರ್ದಿನಿ ಮಹಾಲಕ್ಷ್ಮಿ. ಮೂಕಮರ್ದಿನಿ ಮಹಾಲಕ್ಷ್ಮಿ, ಜಯ ಮಹಿಷಮರ್ದಿನಿ ಮಹಾಲಕ್ಷ್ಮಿ. ಕೊಲ್ಲಾಪುರದ ಮಹಾಲಕ್ಷ್ಮಿ, ಜಯ ಮೂಕಾಂಬಿಕೆ ಮಹಾಲಕ್ಷ್ಮಿ. ಶ್ರೀ ಶ್ರೀ ಪ್ರೇಮಾನಂದ ಸ್ವಾಮೀಜಿಯವರ ದಿವ್ಯ ಹಸ್ತದಿಂದ ಸ್ಥಾಪಿಸಲ್ಪಟ್ಟ ಶ್ರೀ ಮೂಕಾಂಬಿಕಾ ಕ್ಷೇತ್ರ ಇಂದು ಹಲವು ಭಕ್ತರ ಪುಣ್ಯ ಕ್ಷೇತ್ರವಾಗಿ ಮಾರ್ಪಟ್ಟಿದೆ. ಶ್ರೀ ಕ್ಷೇತ್ರಕ್ಕೆ ಬೇಡಿ ಬರುವ ಭಕ್ತರ ಕಣ್ಣೀರೊರೆಸುವ ತಾಯಿಯಾಗಿದ್ದಾಳೆ. ಶ್ರೀ ಮೂಕಾಂಬಿಕಾ ದೇವಿ ಸರ್ವರಿಗೂ ಸನ್ಮಂಗಳವನ್ನುಂಟು ಮಾಡಲಿ. ಲೋಕಮಾತೆ ಶ್ರೀ ಮಹಾಲಕ್ಷ್ಮಿ, ಜಯ ಸರ್ವಮಂಗಳೇ ಮಹಾಲಕ್ಷ್ಮಿ. ಲೋಕಮಾತೆ ಶ್ರೀ ಮಹಾಲಕ್ಷ್ಮಿ, ಜಯ ಸರ್ವಮಂಗಳೇ ಮಹಾಲಕ್ಷ್ಮಿ. ಕನಕಧಾರೆ ಶ್ರೀ ಮಹಾಲಕ್ಷ್ಮಿ, ಜಯ ಮನಕಾನಂದದೆ ಮಹಾಲಕ್ಷ್ಮಿ. ಕನಕಧಾರೆ ಶ್ರೀ ಮಹಾಲಕ್ಷ್ಮಿ, ಜಯ ಮನಕಾನಂದದೆ ಮಹಾಲಕ್ಷ್ಮಿ. ಈ
ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಭೀಮಾ ಜ್ಯುವೆಲರ್ಸ್ ನಂಬರ್ 110B ಮಾರುತಿ ವೀತಿಕಾ ಚಿತ್ರರಂಜನ್ ಸರ್ಕಲ್ ಉಡುಪಿ. ಷರತ್ತುಗಳು ಮತ್ತು ನಿಬಂಧನೆಗಳು ಅನ್ವಯ. ಪ್ರಾಯೋಜಕರು Ideal ice cream, Milky Way to your heart. ಸಹ ಪ್ರಾಯೋಜಕರು ತೇಜು ಮಸಾಲಾ. ಡಬಲ್ ಆನೆ ಬ್ರ್ಯಾಂಡ್ ರೈಸ್ ಅನ್ನು ನಿಮ್ಮ ಹತ್ತಿರದ ಅಂಗಡಿಗಳಲ್ಲಿ ಇಂದೇ ಕೇಳಿ ಪಡೆಯಿರಿ. ಎಸ್ಸಿಡಿಸಿಸಿ ಬ್ಯಾಂಕ್, ಉತ್ಕೃಷ್ಟ ಸಹಕಾರಿ ಸೌಧ, ಕೊಡಿಯಾಲ್ಬೈಲ್, ಮಂಗಳೂರು. ಟಿಟಿ ಸ್ಪೆಷಲ್ ಚಹಾ, ಉತ್ತರ ಕರ್ನಾಟಕದ ಖಡಕ್ ಚಹಾ, ಪ್ರತಿ ಗುಟುಕಿನಲ್ಲೂ ರಸಸ್ವಾದ. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ.